ಈ ವರ್ಷದ ಆಟಿದ ಅಕೇರಿದ ಅಗೆಲಿಗೆ ಪೋಯೆ. ನಮಸ್ಕಾರ ದನಿಕುಲ್ನಗ್ಲೆಗ್. ಇನಿ ಐತಾರಲ ಲಕ್ಕನಗಲ ಲೇಟ್ ಆಟ್. ಅಂಚ ಇರ್ದು ಬುಕ್ಕ ಚಾಪುರ ಪರ್ದು ಇಟ್ಲ ಕುಲೊಂದಿಪ್ಪುನಗ ಪಂಡೆರ್ ಮೀನು ಪತ್ತೊಂದು ಬಲ್ಲಂದು ಕಜಿಪುಗು. ಅಂಚ ಸೀದಾ ಲಕ್ಕೊಂದು ಅಂಗರ್ದಡಿಗ್ ಎತ್ತಿಯೆ. ಉಂದು ಪುತ್ತೂರುಡು ಎಪಿಎಂಸಿ ರೋಡ್ ದಲ್ಪ. ಯಾನ್ ಅಲ್ಲೇ ಜಾಸ್ತಿ ಮೀನು ದೆತೊನ್ನೆ. ಅಂಚ ಅಲ್ಲೇ ಆರಡ ಬಂಗುಡೆ ಕೊರ್ಲೆ ಪಂಡೆ. ಅಂಚ ಅರೈನ್ ಸಜ್ಜಿ ಪುರ ಮಂತುದು ಕೊರಿಯೆರ್. ಅಲ್ಪ ಪೇಮೆಂಟ್ ಪುರ ಮಂತುದು ಯಾನ್ ಪತ್ತೊಂದು ಸೀದಾ ಇಲ್ಲಡೆಗ್ ಕೊನೊದು ಬತ್ತುದು ಐನ್ ಟೋಪುಗು ಪೂರ ದೊರಿತುದು ತುಯ್ಯ ಎಂಚಾತನ ಸಜ್ಜಿ ಮಂತನ ಪುರ ಸರಿಯಾತನ ಅಂದ್ ಬಾರಿ ಎಡ್ಡೆ ಸಜ್ಜಿ ಪುರ ಕ್ಲೀನ್ ಆದಿತ್ತಂಡು. ಅಂಚ ಐನ್ ಅಪ್ಪಡ ಕೊರ್ದು ಯಾನ್ ಕುಂಟರ್ದ್ಯರಗ್ ಪೋಯೆ. ಇಂದೊಂಜಿ ಕುಂಟರ್ದುನ ಪಂಡ ಬಾರಿ ಬಂಗದ ಒಂಥರ ಬೇಲೆ, ಒಂಥರ ಉದಾಸೀನಲ ಈ ಕುಂಟಾರ್ದುನ ಪಂಡ. ಆವಡೆ ಕುಂಟರ್ದೊಡೆ ಎಂಚಲ ಪಂಡದು ಬುಕ ಕುಂಟು ಪುರ ಅರ್ದದು ಕುಂಟುನು ಪುರ ಆಜಿರ್ದು ಎನ್ನ ಅವು ಅಲ್ಲ ಅವು ಬೇಲೆ ಆವೊಂದಿಪ್ಪುನಗ ಈ ಪೇಡು ಅಪ್ಪ ಕಜಿಪ್ಪುಗು ಪುರ ಅರೆಪ್ಪು ಪುರ ಕಡೆದು ರೆಡಿ ಮಂತೊಂದಿತ್ತೆರ್. ಅಂಚ ಅಪ್ಪ ಕಜಿಪ್ಪು ಪುರ ಮಂತೊಂದಿಪ್ಪುನಗ ಯಾನ್ ಸೀದಾ ಒಂಜಿ ಕೆಸರ್ ಗದ್ದೆಗ್ ಪೇರೊಂಡು ಪಂಡದು ಬಾಡಿ ಸ್ಪ್ರೇ ಪರ ಪಾರ್ದು ಐರ್ದು ಬುಕ್ಕ ಮೋನೆ ಒಂತೆ ಎಡ್ಡೆ ಶೈನಿಂಗ್ ತೋಜಾಡ್ ಪಂಡದು ಮೋನೆಗ್ ಸೆರಾಮು ಪುರ ಪಾರ್ದು ಐರ್ದು ಬುಕ್ಕ ಅಂಗಿ ಪುರ ಪಾಡೊಂದು ಪಿದಾಡ್ದಾನಗ ಪಿದಾಯಿ ಬತ್ತದು ಬೈಕ್ ದಾಡಿ ಎತ್ತದು ಬೈಕ್ನ ಪುರ ಪಿರಾವ್ ದೆಪ್ಪುನಗ ಜೋಡು ಕಡಿಂಡು. ಜೋಡು ದೆತ್ತದು ಖಾಲಿ ಒಂಜಿ ರಡ್ಡು ವಾರನ ದಾನ್ನ ಆಯಿನ ಇಂದು ಆತ್ ಬೇಗ ಕಡಿಂಡೆ ಪಂಡದು ಮಂಡೆ ಚಲಾಂಡೆ. ಅವು ಸ್ಟ್ಯಾಂಡ್ ತಿಕ್ಕೊಂದು ಅಡೆಗೆ ಐನ ಇಂದು ಬೆಲ್ಟ್ ದ ಕ್ಲಿಪ್ ರಟ್ಟದು ಪೋಂಡು. ಅಂಚ ಐಕ್ ಫಾಸ್ಟ್ ಗಮ್ ಪಾರ್ದು ಐನ್ ಗಟ್ಟಿ ಅಂಟೆ ಐನ್ ರೂಪಾಯಿಡ್ ಪೆರಪ್ಪ ಜೋಡು ರೆಡಿ ಆಟ್. ಐರ್ದು ಬುಕ್ಕ ಸೀದಾ ಕೆಸರ್ ಗದ್ದೆದಂಚಿ ಪೋಪುನ ಪಂಡದು ಪಿದಡೊಂದು ಸೀದಾ ಪೋದು ಉಂದು ರಂಜು ಪಂಡದು. ಅಂಚ ಯಾನ್ಲಾರ್ಲ ಸೀದಾ ಪೋಯ ಅಡೆಗ್. ಅಂಚನೆ ಪೋನಗ ವಿಡಿಯೋ ತೂದು ಎಡ್ಡೆ ಲೈಕ್ ಸಪೋರ್ಟ್ ಮಂತೊಂದಿಪ್ಪುನ ದನಿಕ್ಕುಲ್ನಗ್ಲು ತಿಕ್ಕಿಯರು. ಅಂಚ ಅಗ್ಲು ಪೂರ ಎಡ್ಡೆ ಪಾತೆರ್ದು ಸಪೋರ್ಟ್ ಪೂರ ಉಂಡು ಪಂಡೆರು. ಅಂಚ ಬಾರಿ ಖುಷಿ ಅಂಡ್ ಅಗ್ಲೆಗ್ ಒಂಜಿ thank you ಪನ್ಪೆ. ಅಂಚನೆ ಎಂಕ್ಲ ಐರ್ದು ಬುಕ್ಕ ಸೀದಾ ಪೋಯ. ಎಂಕ್ಲ ಪೋಯಿನ ಪುತ್ತಿಲದ ಕೆಸರ್ದ ಗೊಬ್ಬು. ಅಂಚ ಪೋಯೆಟ್ಟಿಗೆ ವಿನಯ ಚಂದ್ರೆ ಅಂದ್ ಅಲ್ಲಿ ಇತ್ತಿ ಆಯೆ ಗೊಬ್ಬು ಒಂದಿತ್ತೆ. ಐರ್ದು ಬುಕ್ಕ ಒಂತೆ ಗೇಮ್ ಪೂರ ತುಯ್ಯ. ಫಸ್ಟ್ ಎಂಕ್ಲ ಪೋನಾಗ ಪೊಣ್ಣೊಲ್ನ ಥ್ರೋ ಬಾಲ್ ಗೇಮು ಆವೊಂದಿತ್ತಂಡು. ಅಂಚ ಐನ್ ಪೂರ ತೂದು ಒಂತೆ ಆತಿರ್ತನಗ ಆಪೆಡೆ ಅಪ್ಪಂಗಾಯಿ ಜೋಕುಲ್ನ ಶುರು ಆಂಡ್. ಅಂಚ ಆ ಗೇಮುಲ್ನ ತೂದು ಭಯಂಕರ ಜೋಕುಲು ಭಯಂಕರ ಉರ್ಡೊಂದು ಪತ್ತೊಂದಿತ್ತೇರು. ಅಂಚ ಐನ್ ಪೂರ ತೂದು ಕೆಲವು ಗೇಮುಲು ಪೂರ ಲೇಟ್ ಆಪುಂಡು ಶುರುವಾನಾಗ ಅಂದಂಡೇರು. ಅಂಚ ಎಂಕ್ಲ ಲಕ್ಕೊಂದು ಸೀದಾ ಪಿದಾಡಿಯ. ಅಂಚನೆ ರಂಜು ಅಣ್ಣೆ ಕಾರಡ್ ಪೂರ ಕೆಸರಾದಿತ್ತನೆಂದು ಸೋಕು ದೆಕ್ಕದು ಜೋಡು ಪೂರ ಪಾಡೊಂದು ಅಂಕ್ಲ ಪಿದಾಡಿ ಅಲ್ಪಾರ್ದು. ಅಂಚ ಅಲ್ಪಾರ್ದು ಬತ್ತದು ರಂಜು ಅಣ್ಣನ ಯಾನ್ ಬೊಡ್ದು ಯಾನ್ ಬುಕ ಇಲ್ಲಡೆ ಬತ್ತದು ಬಂಗುಡೆದ ಕಜಿಪುಡು ರಡ್ಡು ಉಂಡೆ. ಬಂಗುಡೆದ ಕಜಿಪು ಎಡ್ಡೆ ಆದಿತ್ತಂಡು, ಮೀನುಲ ಎಡ್ಡೆ ಇತ್ತಂಡು. ಅಂಚ ಕಜಿಪುಲ ಸೋಕಾಯಿ ನೆಡ್ದಾರ ಸರೀಟೆ ರಡ್ಡು ಉಂಡುದು ಸೋಕು ಜಡ್ತೆ. ಅಂಚನೆ ಚಿಕಾಪೆ ಇನ್ನು ಇಲ್ಲಲು ಆಟಿದ ಅಗೇಲಂದು ಪಂಡದಿತ್ತೇರು. ಅಂಚ ಆಡೆಗೆ ಪಿದಾಡಿಯೆ. ಈ ವರ್ಷದ ಆಟಿದ ಅಕೇರಿದ ಅಗೇಲುಂದು. ಅಂಚ ಯಾನ್ ಸೀದಾ ಆಡೆಗೆ ಪಿದಾಡೊಂದು ಆಡೆಗೆ ಎತ್ತಿಯೆ. ಯಾನ್ ಆಡೆಗೆ ಎತ್ತಿಯರ ದುಂಬೆ ಮಾತೇರ್ಲ ಬತ್ತಿತ್ತೇರು. ಅಂಚ ಐರ್ದು ಬುಕ್ಕ ಕೈ ಮುಗಿಪುನ ಪಂಡದು ಕೈ ಮುಗಿಯ. ಅಂಚನೆ ಮಾತೆರೆಗ್ಲ ಅಪ್ಪೆಡ ಆಯುರ ಆರೋಗ್ಯ ಸುಖ ಸಂತೋಷ ನೆಮ್ಮದಿ ತಿಕ್ಕಡ ಪಂಡದು ಕೈ ಮುಗಿದು ಕೇಂಡೊಂದು ಐರ್ದು ಬುಕ್ಕ ವನಸ್ಸು ಪೂರ ಬಲಸದು ಅಗ್ಲ ಪೂರ ವನಸ್ಸು ಐನೆರ್ದು ಬುಕ್ಕ ಎಂಕ್ಲಲ ವನಸ್ಸು ಮಂತದು ಎಂಕ್ಲ ಸೀದಾ ಇಲ್ಲಡೆಗೆ ಪೋಯ.